ಸುಳ್ಯಾಡುಲ್ಲೆ ಎರಣ ನಿಕ್ಲ ಯೂಟ್ಯೂಬ್ ರೈಸ್ ಸರ್ ಮಾರ ನಿಂಜರ ವೈದ್ಯನಾಗ್ಲಿ ಪೂರ ಏರೆನ್ ಲೆಪ್ಪುನಿ ಮಾತೆರ್ಲ ಬತ್ತ ನೆಂಜ ಒರಿಸ್ವಾ ದಾದ ಫೋಟೋ ತಂದಿಜ್ಜಿ ಸೋಪ್ ಪೋಸ್ ಕೊರೊಂದಲ್ಲೇ ಮಾರ ಅತ್ತಿಗೆ ಎಂಗೊಂಜಿ ಬೊನ್ನ ಅವಳು ಎಂಗ್ಲಿ ಕಡಾಯಿ ಕಲ್ಲಿಗೆ ಬರ್ಪೋರ ಮಟನ್. ಹಾಯ್ ಗೈಸ್, ಎಂಗ್ಲು ಸುಳ್ಯಾಡುಲ್ಲ. ಸುಳ್ಯಾಡು ಕೋಡೆ ಒಂಜಿ ಬೂತ ಇತ್ತಂಡು, ಅಂಚ ಸುಳ್ಯ ಬತ್ತಿತ್ತೆ. ಕೋಡೆ ಬಿಡಿ ಮಂತಿ ಈಚಿ ಇತ್ತೆ ಬಲ್ಪಗು ಹೋಟೆಲ್ ಒಂದು ಸದಾನಂದನ್ ಹೋಟೆಲ್ ತೋಗ್ತಾರೆ ಎಂಕ್ಲೆನ್. ಸುಳ್ಯ ಸುಳ್ಯ. ಅದಾರ ಅದು ಬೈತ ಮಾಡಿ. ಸುಳ್ಯ ಪೇಟೆ ಕಾರ್ಡ್ ಉಲ್ಲ. ಅಲ್ಲ. Good morning. Good morning ಪೋಲೆ. ಖುಷಿ. ಏನುಂಡು? ಹಾ, ಏ ಸದಾನಂದಣ್ಣ, ಸುಳ್ಯದ ಎಂಚ ಉಂಡು ತೂಕ ಟೇಸ್ಟ್ ಗೊತ್ತಾಂಡ? ವಡೆ, ಸಜ್ಜಿಗೆ, ಇಡ್ಲಿ, ಕಡಲೆ ಬಂತುಂಡು. ಅದು ಸಂಜೀರ. ಬಿಸ್ಕುಟ್ ಹಾಕೋದು ಸಂಜೆ. ಫಸ್ಟ್ ಚಾ. ಯಾವ್ದಾದ್ರು ಮಗ ನಿಂಗೆ ಮನ್ಸಿಲ್ಲ. ಬನ್ಸಿಲ್ಲ. ವಡೆ ತಗೊಂಡಿದ್ದೀವಿ. ವಡೆ ಆಗ್ಬಹುದಾ? ಉಪ್ಪಿಟ್ಟು. ಎಂಚಂಡ್ ಬನ್ನಿ. ಉಪ್ಪಿಟ್ಟು, ಉಪ್ಪಿಟ್ಟು, ಉಪ್ಪಿಟ್ಟು. ಹೇಗಿದೆ? ಅಣ್ಣ, ವಡೆ ಕೊಡಿ. ತಗೊಂಡ. ಆಯ್ಲೆ ಬರೋದಿಲ್ಲ. ಸುಳ್ಯಡುಲ್ಲೆ ಎರಡ ಸುಳ್ಯದಕ್ಕೆ ಇತ್ತನೆ ಕಮೆಂಟ್ ಮನ್ಪ್ಲೆ. ಸರ್ವನಿ ಸರ್ವ ಸರ್ವನಿ. ಪುತ್ತೂರು ಸಿಟಿಯಾ? ಪುತ್ತೂರು ಎಂಗ ಪುತ್ತೂರು ಇತ್ತನಾಗ್ಲ ಹೊರತಿಕ್ಲೆ. ಗಾಯ್ಸ್, ಯಾನ್ ಇತ್ತೆ ಸುಳ್ಯಾಡ್ದು ಬತ್ತದು ಡ್ರೆಸ್ ಚೇಂಜ್ ಮಂತದ ಇಟ್ಟೆ ಡಿನ್ನರ್ ತಡೆ ಪೋಂದುಲ್ಲೆ. ಇನಿ ಇನಿ ಪೊನ್ನನು ಲೆತ್ತಪ್ಪ ಅಂಚಿರ್ದು ಬರ್ಪೇರು. ಅಂಚ ಮುಳ್ ಡಿನ್ನರ್ ಪೋಯ್ದ ಅದು ಮಂತಂದು ತೂಕ. ಹಾಯ್ ಗಾಯ್ಸ್, ಓಲಿರಿ ಮಾತಾ. ಹಾಯ್. ರಂಜು, ಬೋಲ್ ಗೊತ್ತಾಗತ್ತಾ? ತಾಯ್ತ ಮನ್ಪುನೆ. ಮತ್ತೆ ಚಿಕನ್ ಕೂರ್ಮ ಆಮೇಲೆ ಸುಕ್ಕ ಒಂದುಂಡು. ಆಮೇಲೆ ಗಂಜಿ ಬೇಯ ಒಂದುಂಡು. ಇಂದು. ಅವು ಮಟನ್, ಮಟನ್ 3 ರೂಪಾಯಿ ಮಟನ್. ಮಟನಾ ಅಂದೆ? ಪಂಜಿ, ಪಂಜಿ. ಪಂಜಿ ಅವು ನೈಟ್ಗ್. ಕೋರಿ ಬೇ, ಕೋರಿ ಬೇಯೊಂದುಂಡು. ಎಂಕ್ಲು ಬನ್ನ ಲೇಟ್ ಆಂಟು. ಹಾಯ್. ಈರ್ ಇಜ್ಜಂಡ್ ಈರ್ ಸುಳ್ಯಾಗ ಬರ್ತೀನಿ. ಅಡ್ಡೆ ಬೇತಕ್ಲತ್ತದ ನಿಂಬೆ ತೂಪ ಉಂಟು. ಪಾಯಸ ಸಕ್ಕರೆನಾ? ಅಂದ ಪಾಯಸಗು ಇದು ಅಲ್ಲ, ಮಾಲ್ಟು. ಮಾಲ್ಟ್, ಇದು ಮಾಲ್ಟ ಅಂದುಂಡು. ಇಂಗ್ಲ ಸುಳ್ಯದ ಸೋವಕ್ಕ ಮಾಲ್ಟ್ ಮಂತುಂಡು. ಮತ್ನೇರೆ ಎಂಚ? ಹಾ, ತೊಂದರೆ ಇಜ್ಜಿ. ಇನಿ ಡಿನ್ನರ್ ದೋನ ಶಂಕ ಪಂತೆ ಕಡು ಬಲೆ ಮಾತಾ ಬಯ್ಯ ಮಾತ ಬಲೆ ಡಿನ್ನರ್ ದೋನಸ್ ಎನ್ನ ವ್ಯೂವರ್ಸ್ ಲೆಪ್ಪುನಿ ವಿಡಿಯೋ ಪಾರ್ದಾನಾಗ ಮೂಲ ಮುಗಿದಿಪ್ಪುನಿ. ಯಬ್ಬ ಮೂರ್ಲಿ ಫೋಟೋ ಎತ್ತೊಂದುಲ್ಲೇರು. ಡಿನ್ನರ್ಗೆ ಪೂರ ರೆಡಿ ಆತೇರು. ಬಿನ್ನೇರು ಬರೋಂದುಲ್ಲೇರು. ಅದೇ. ಎಂಕ್ ದೈವ ಎಂಕ್ ಬೋ ಆನ್ ಬೋಡ. ಅಲ್ಲ, பொண்ணு மாற ಎಂಕ್ ಬಾರಿ ಸೊಗ್ರೋಜು. ಆರು ನಿಂಚಿನ ಇಂಗ್ಲೀಷ್ ಯಾ ಉಂಡದಿ. ಅವು ಆನ್ಲೈನ್ ಉಂಟಾ? ಸೋಕು ರೈಸ್ ರೈಸ್. ಬಲಿ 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 ಬಲಿ. ನಿಖಿಲ YouTube rice sir ಮಾರೆ. Share, comment, comment ಮನ್ಪ್ಲೆ, comment ಮನ್ಪ್ಲೆ. ಹಾ ಹಾ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ನಿಖಿಲ್ ಇತ್ತು ನಕ್ಲೆ ಮಾರೆ. ನಿಖಿಲ್ ಬಂದ್ ನಿಖಿಲ್ ತುಂಬೆ ಸಬ್ಸ್ಕ್ರೈಬ್ ಮಾಡ್ದಾರ. ಕಮೆಂಟ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ. ಹಾ, ಅರ್ಧ ಬಂತೆ. ಕಮೆಂಟ್ ಮಾಡ್ತಾರೆ, ಕಮೆಂಟ್ they. ಈರೆಂಗ್ ಕೊಂಚ ಕಮೆಂಟ್ ಮಾಡ್ಕೊಡು. ಎಡ್ಡ ಮಗಳೇನಾರ ಕೂಲಿ ಪೂರ ರೆಡಿ ಅದು ಕುಲೊಂದ ನಿಂಜೆರೆ ನಿಂಜೆರೆ ವೈದ್ಯ ಪೂರ. ನಾ ಇನ್ಸ್ಟಾ ಪೋಸ್ಟ್ ಮನ್ಬೋದು. ದಾದಾ ಪನ್ನೆ, ಕಮೆಂಟ್ ಮನ್ಪ್ಲೆ. ಓದೆ. One per one per. ರಂಜುಗ್ ಬೇಗ ಮದುವೆ. ಬರ್ಚಿ ಬರ್ಚಿ ಬರ್ಚಿ, ಮದುವೆ ಬರ್ಚಿತ್ತೆ ಬೇತದಲ್ಲ ಬನ್ನಿ. ಜಾಸ್ತಿ ಇಲ್ಲ. ಓ, ಇತ್ತೆ ನಿಕ್ಕೊಂಜ ಜಾವಡ ಆನ್ ಏರ್ ಯಾನ್ ಹೀರೋಯಿನಿ ಬರ್ಚಿ ಯಾವ ಇತ್ತು. ಮಸ್ತ್ ಅಲ್ಲ ಸೆಂಚ್ ಬಾವಾ. ದಾಡ ಪನ್ನೆರುಂಡ ಏರ್ ಯಾನ್ ಸೋಕ ನಿಕ್ಲೆ ಬಂದ್ಪನಿ ಕೇರಳ ಅನ್ಪುಜಿ. ಪಾರ್ಟಿ ಓಲು ಇನಿ ಬಯ್ಯ ಬಲೆ ಪೂರ ಒತ್ತಿಗೆ ಸುಧಾರ್ಪುಗ. ಹಾ, ಇನಿ ಬಯ್ಯ ಬಲೆ ಪೂರ ಸುಧಾರ್ಪುಗ ಒಟ್ಟಿಗೆ. ನಿಖಿಲೆ ಖಂಡಿತ ನನ್ನ ಮದುವೆ ದಾನಿ ಕೊರ್ಪೆ ಮಾತ್ರ. ಇತ್ತೆಜ್ಜಿ ಒಂಜಿ 500 ತನಕ ಹಾಕ್ಬೋದು. ಮೋಲು ಗಡಾಯಿಗಲ್ಲುರ್ದು ಬೈದಿನಿ. ಮಂಜೊಟ್ಟಿ ಗಡಾಯಿಗಲ್ಲಿಗೆ ಬರ್ತದ ಪಿರ ಬರ್ತೀನಿ. ಹಾ, ತೀರ್ಥ ಬರ್ತೀನಿ. ಏ ಮಾಮು, ಹಾಯ್. ಏ ಮಾಮು, ಏ ಮಾಮು. ಬಲೆ ಬಲೆ, ಗಮ್ಮತ್ತುಂಡು. ಬಲೆ ಏರೇನ್ ಲೆಪ್ಪುನಿ ಮಾತೆರ್ಲ ಬತ್ತ ನೆಂಜ ಒರಿಸ್ವಾ. ನಾನು ಗಮ್ಮತ್ತು. ಎಂಕೋರಿ ಎಂಕೋರಿ ಅಂದ್ಬೇಕು. ಬ್ಯಾಟಿಂಗ್. ಹಾ, ಬ್ಯಾಟಿಂಗ್. ಕಮ್ಮಿ ಆಡೋಕ ಬೇಜಾರ. ಅಂದ ಅಂದ್ ಎಂಕ್ ಬೇಜಾರಾಪುಂಡು ಕಮ್ಮಿ ಅಂದ್. ಸ್ವಲ್ಪ ಹೋದು. ಅವಳು ಬೆಲೆ ಅಂತಂದಿಲ್ಲ ಇರತ್ತಾ ದಿಂಬಿರ್ದಲ್ಲ ಪೋಸ್ ಕೊಡ್ತೀರಂಜಿ. ವನಸ್ ವನಸ್ಗೆ ರೆಡಿ ಆಗ್ತದೆ. ವನಸ್ ಮಂತೊಂದುಲ್ಲೇರು ಅತ್ತ ಇರ ಪಾಡೊಂದುಲ್ಲೇರು. ಫಸ್ಟ್ ಆರಂಜಿ ಸೋಪ್ ತೋಜು. ಹಾ, ಹಾಯ್ ಚಿಂಟು. ಚಿಂಟು, ಚಿಂಟು ಒಂಜಿ ಪರಿಚಯ ಆಯ್ತೆ ಮಾತೆರಿ. ಅಯ್ಯೋ, ಆರು ಬುಲಿಪಾಯಿನಿ ಪತ್ತೊಂದನಾರು. ಚಿಂಟು, ಅಮ್ಮ ಒಲ್ಲೇರ? ಅಮ್ಮ, ಅಮ್ಮ ಕಬಾಬ್ ಕಾಯ್ತದ ಆತನು. ಚಾಲಿಲು ಪೋಲಿಲು ಭೂಮಿ. ಝೂಮ್ ಅಂತಲೇ ಮಾತಲ್ಲಿ ಇರುತ್ತಲ್ಲ. ಏರೇನು ಜೂಮ್ ಅಂತ? ಜಾಲ ಬಲಸಿ. ಬಲಸಂದುಲ್ಲೆ. ಲೂಡ ಕಬ್ಬುನ. ನಯ್ಯ ಇಡ ಬತ್ತೆ ಲೂಡೋ ಗೊಬ್ಬುನ. ಆ ಬಾಲೆಗೆ ಆಸೆ ಆಯ್ತು ಲೂಡ ಗೊಬ್ಬರ. ಏ ಹಾ, ಒನಸು ನಂದುಲ್ಲೇರು ಎಂಕಲ್ನಯ್ಯಪ್ಪ ಒನಸು ಆತನೇ ಟೆನ್ನ ಬಂಜಿದ ಪುರಿ ಸೈಪು. ಕೋಡೆ. ಬ್ಯಾಟಿಂಗ್ ಅಂತಾರೆ. ಕೋಡೆದ ಓಂಡು, ಕೋಡೆದ ಕಾರಾದನ್. ಚೂರಗಳು ಕೋಡೆ ತಿಪ್ಪು. ಕೋಡೆದ ಇಜ್ಜಿ, ದಾಳ ಇಜ್ಜಿ. ತೂಲೆ ಕಡೆ ಏತ್ ಮಲ್ಲೆತ್ತು ಬಂಜಿ ಗೊತ್ತುಂಡ. ಸೈಪಲೆ. ನಿನ್ನ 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 ಮಜಿ ಮಂಜಿ ಬರ್ಸದ ಪದಿ ವರ್ಷ ಮಾರ ಇದೆ. ತಾರ ಇದಿಂದ ಅಂದ ಯಾನೈಕೆ ತಾರ ತಿನ್ಪು ನನ್ನ ಎಂಗಲ್ ಕಾಜಿ ಪುಗ್ಗೆ ತಾರ ಅರ್ಜ. ಅಲ್ಲ, ಯಾನು ಯಾನು ಒತ್ತುದ ಸೇವೆ ದಡ್ಡಿ ಅವರು. ಒತ್ತುದಿನ ಆ ಎಂಕ್ ತಿನ್ನಲ್ಯಾ. ಜನಕ್ಕೆ ಪಚ್ಚದ್ರ ಹೊಡಿತಾರೆ ಇಚ್ಚೆ. ಯಾನಿದ್ದ ಸ್ವಲ್ಪ ಪತ್ತದ ಗೊತ್ತುಂಡ. ಅವ ಪಂಡೇರು. ಯಾನ್? ಲಲಿತಾ ಅಡ್ಡಿ ಈ ಪೊಡಿ. ಹಾ. ಆಯ್ತು, ಫಾಲೋನ್ ಅಡ್ಡಿ ಹೊಡಿತು ಬಿತ್ತು ಬಿತ್ತು. ಅರಿಚನ್ನಿದು ಬೇರೆ ಕ್ಯಾಮ್ರಾ ಎನ್ನ ಬಂಜಿ ಬುಲ್ತೊಂದುಂಡ್ಯಾ ಪರಿಮಳ. ಪರಿಮಳ ಹಾಕೊಂಡು ಸೊ ಗಬ ಗಬ ಬಂದು. ಎನ್ನ ಬಂಜಿ ಕುಡಿತಂದು. ಬಂದಿದ್ದ ಪುರಿ ಕುಡಿ ಸೈ. ನಮ್ಮನ ಲೇಟ್ ಉಂಡು ಅನಸ್ಸು. ನಮ್ಮ ಥರ್ಡ್ ಟ್ರಿಪ್ ಅದಿಪ್ಪು. ನಮ್ಮನ ಲೇಟ್. ಒಂಜಿ ಟ್ರಿಪ್ ಇಜ್ಜ. ನಮ್ಮ ಬೊಕ್ಕತ. ನಮ್ಮ ಬಿನ್ನೆಲೆಗ್ ತಿಕ್ಕ ಬಡ. ಅಂಜ ಎಂಚ ಯಾನ್ ಬಂದಿದ್ದೇನ. ಪಾಪ ಮದಿಮನೆಗೆ ತೂದಾಸೆ ಮಾತಿರ. ಪಾಪ ಇಂದ ಮೋಲ್ತುಲಗೆ ಮೋಲ ಗುರ್ತುಂಡ, ಆಲ ಗುರ್ತುಂಡ ಲೂಡೋ ಗೊಬ್ಬುನ. ಕಬಾಬ್ ಬಲಸು ತೊಯ್ಪಲೆ, ಕಬಾಬ್ ಬಲಸು. ಹೊಸ ಹೊಸ ತತ್ತಿಗೆ ಪೂರ ಬರ್ಪೇರಿ ದಾದ ದಿನ್ ಇಂಗ್ಲೀಷ್. ಆರಾಗ ಬರೀ ತುಂತುದೆ ಅಚ್ಚ. ದಾದ ಫೋಟೋ ತಂದಿಜ್ಜಿ ಸೋಪ್ ಪೋಸ್ ಕೊರೊಂದಲ್ಲೇ ಮಾರ. ಗೈಸ್, ಮೊಕ್ಕಲ ಗುರ್ತುಂಡ ಒಲ್ತ ಕಾರ್ಡ್ ತಪ್ಪೊಂದು ಬೈದೆ ಬರ್ಲಿರ್ಲೆ ಕಾಣ್ತದಲ್ಲೇ ಕಾರ್ಡ್ ತಪ್ಪೊಂದು. ನಿಗ್ಲೆ ಇಲ್ಲ ಗುರ್ಸುತ್ತಿದ್ದೆ ಆಗ ಬೇರೆ. ಇದ್ದ ಆಸೆ ಆಗ್ತದ ಜೋಕ್ಲತ್ತ. ಬಡ ಒಂದು ಬಡ ಒಂದು. ಅಲ್ಲ ದೈಪಲ್ಲ, ಅಲ್ಲ ದೈಪಲ್ಲ. ನಿಮ್ಮಳ ಮೂಕುದೆ. ನಿಕ್ಲೆ ಗೊತ್ತಾಗುತ್ತಿದ್ರೆ ನಿಕ್ಲು ಅಲ್ಪ ದೈಪಲ್ಲ, ಅಲ್ಪ ದೈಪಲ್ಲ. ಎನ್ನ ಅಭಿಮಾನಿ ನಕ್ಲಿ ಮಾತ. ಫ್ಯಾನ್ಸ್. ಮಕ್ಳೆ ಮಕ್ಳೆ ಪಾತೊಂದು ಪೋಂಡ ಅಲ್ಲ ಆರು ತುಲ ಯಾರೆನ್ನ ಸಬ್ಸ್ಕ್ರೈಬರ್. ಅಲ್ಲ, ಆರ ದೈಪಲ್ಲ, ಆರ. ಆರು ಆರು ಮಾಮು. ಮಣ್ಣದೊಂಜಿ ಮಾಮುನ. ಮಾಮು ಮಾಮು ಯಾರಂಜಿ ಮಾಮು ಬಾವೆ ಪನ್ಪುಜಾನೆ ಬಾವೆ ಪನ್ಪು ಬಾವೆ ತಿನ್ನಗ್ಲೆ ಮಾತ್ರ ಮಾಮು ಬಂತು. ಗಡೆ ಕಲ್ಲಾರ. ಗಡೈಗಲ್ದಾರ್. ಗಡೆ ಕಲ್ದಾರ. ಯಾನರ ಗಡೈಗಲ್ಲು ಬರ್ಪೆವ ಈರೊಂಜಿ ನಮ್ಮ ಪೂಜೆಗೆ ಲೆತ್ತಾರ ಒರಾನಿ. ಎನ್ನ ಅಮ್ಮ. ಆ? ಮಾತ್ರ ಒಟ್ಟಿಗೆ. ನಮ್ಮ ಪೋಯಿ ವಿಡಿಯೋ ಅಂತಾರೆ. ಒಟ್ಟಿಗೆ ಪೋಯಿ ಟ್ರಿಪ್ ಲೆಕ್ಕ. ಎಂಗ್ಲಿ ಗಡೈಗಲ್ಲಿಗೆ ಬರ್ಪೋರ ಎನ್ನ ಫ್ಯಾನ್ ನಗ್ಲಿ ಮಾತಾಡಿ ಬರ್ತಾರೆ. ಸೂಪರ್, ಬರ್ಚ ಮುಗಿ ಅಟ್ಕ ಪೋಯಿ. ಬೊಕ್ಕ ಇತ್ತೆ ಪೋಂಡ ಮೀನಿ. ವೈಟ್ಲ ಸೋನ ಬರಡು. ಇತ್ತೆ ಪೋಂಡ ಈ ಬರ್ಸ ಗುಡ್ಡೆ ಬರ ಜರಿ ಒಂಜಿ ತಮ್ಮ ಬರಡು ವಿಡಿಯೋ ಕಾಣಿಸ್ತದೆ ಗಡೆ ಕಾಲದ ಟೀಚರ. ಓ. ಗಡೆ ಕಾಲದ ಹಾ, ಹಾ. ಬರ್ಸದ ಹಾ. ಜಾರಿ ಅಡ ತುಂಡು ತಿಕ್ಕ. ಇತ್ತೆ ಮಿನಿ ಬರ್ಸ ಪೋಂಡ ಓಲಾಂಡ ಗುಡ್ಡೆ ಜಾರಿ ನಮ್ಮ ಅವಲಾಡಿ ಬಕ್ಕೆಲ್ಲ ಬ್ರೇಕಿಂಗ್ ನ್ಯೂಸ್ ಅತ್ತಿಗೆ ಎಂಕೊಂಜಿ ಪೊನ್ನ ಅವಡು ಮುರನ್ ಪನ್ನ ತಾರು ಕ್ಯಾಮರಾದಾರು ಪೊನ್ನ ಅವಡು. ಬೇರೆ ಕೊಂಚ ಪೊಣ್ಣ ಅಡಿಗೆ ಅಮ್ಮ ಕ್ಯಾಮರಾ ತಾರು ಬೇರೆ ಆನಸ್ ಪೊಣ್ಣ ಆಡು ಬೇರೆ ಇದ ಫ್ರೆಂಡ್ಸ್ ಎಲ್ಲ ಕೇಳಲಿ ಲವಲ್ಗಿರ ಪೊಣ್ಣ ಆಡು ಬೇರೆ ಕೊಂಚ ಪೊಣ್ಣು ಹುಡುಕ್ಲೇವಾ. ನಂದು ಇಂಕೊಂಜಿ ಪೊನ್ನ ಹೊಡಿತ್ತೇನೆ. ಸಿಕ್ಕಂದಿಲ್ಲ ಅವನು. ಅತ್ತಿಗೆ ನನ್ ಚಿಪ್ಪು. ಬಾರಿ ಸೀರಿಯಸ್ ಅದು ಪಾತ್ರ. ಬೇರೆ ವಿನ್ನರ್. ಅಯ್ಯ ನಾನು ಎರಡು ಇಜ್ಜಿ ಕಬಾಬ್ ಒರಿಂಡ ಎಲ್ಲು ಕೊರ್ಪೆ, ಒರಿಂಡ ಎಲ್ಲು ಕೊರ್ಪೆ ನಿಕ್ ಬೋಡಣ್ಣ ಯಾನೆ ಮುಲ್ಲು ಬ್ಯಾಟಿಂಗ್ ಬಡ. ಅಂತಾರಿಗೆ ಕಬಾಬ್ ತಿಕ್ಕಡ ಉಂಟು. ಹಾ ಮೋಲು ಲೂಡಡ್ ವಿನ್ನಿಗೆ ಅಲೆಗ್ದಾಲ ಕಮ್ಮಿದ ದಾಲ ಎತ್ತಂದ ಕೊರ್ಲಿ. ನೂಲೆ ನೂಲೆ. ಕಮ್ಮಿದ ದಾಲ ಎತ್ತಂದ ಕೊರಲಿ ಖುಷಿ. ನಾಚಿಕೆ ಅಲ್ಲಿಗೆ ಪೊಡಿ. ಹಾಲು ಮದಿ ಮಲ್ಲ ನೆಕ್ಸ್ಟ್ ಲೈಕ್ ಅಲ್ಲಿ ನಾಚಿಗೆ. ಅಂದ ಅಲ್ಲಿಗೆ ಹಾಲು ತೂಯ. ಮೋಲು ಗಡಾಯಿಗಲ್ಲು ತಪ್ಪ ಒಂದ್ ಐದು ನಾಲು. ಗಡಾಯಿಕಲ್ಲು, ಯಾಕೆ ಬರ್ತದ? ಎಂಕ್ ಇಷ್ಟ ಗಡಾಯಿಗಲ್ಲು ಎಂಕೊರ ಪೋಡಾಡೆ ಬಂಜಿಗರಪ್ಪ ಯಾರ. ಬಟ್ರ ಪೂರ ಖರಾಬ್. ಅವು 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 ಬೇಜಾರು. ಈ ಸರ್ತಿ ಅಂಡಲಂಜಿ. ಆಯ್ತಾ? ದಾಯ ಬಾಪ ತೆಲ್. ಅಕ್ಕ ಬರ ಕುಲ್ಲುಲೆ ಬರ. ದಾದ ಬನ್ನಿ. ನಾವು ವಿಡಿಯೋ. ಯಾ ಬನ್ನಿ. ಗಮ್ಮತ್. ದಾದ ಸಾರ್ದ ಪೂರ ಎಲ್ಲೋ ಅಗ್ಗಿ ಒಂದು ಇಲ್ಲೇರು. ವಿಡಿಯೋ. ಏ ದಾದ, ಏ ನಿನ್ನಂತೂ ನನಗೆ ನಿನ್ನಂತೂ ನನಗೆ ಎಂಚ ದೋಜುನ್ ಗೊತ್ತನಾ? ಹೀರೋಯಿನ್ ಲೆಕ್ಕ ದೋಜು. ನಂಬೇರಿಗೆ ಏದು ಜನ ಅಭಿಮಾನಿ ಇಲ್ಲ ಗೊತ್ತನ. ಬೊಕ ಚಂದ್ರತೆ ಅಕ್ಕ ಗುರ್ತುಂಡು ಇಂಕ್ ಚಂದ್ರ ಆರ್ನ ಗುರ್ತುಂಡು. ಆರೆಗೆ ಏತು ಜನ ಫ್ಯಾನ್ ಉಲ್ಲೇರು ಗೊತ್ತುಂಡ? ಅಡಿಗೆ ಅಡಿಗೆ ಕಡ ಆತನು ಭೂಮಿಕಾ ಯಾನ್ ವಿಡಿ ಮನ್ಪೆ ಬನ್ನಗ ಜಾಸ್ತಿ ಜಲೆ ಮನ್ಪೆ. ದಾದಾ ಅಲ್ಲ ಫ್ಯಾನ್ ಅಲ್ಲಿಗೆ ಫ್ಯಾನ್ ಆಯ್ತು. ಎಂಕ್ಲ ಲಕ್ಷಕ್ಕನಿಗೆ ಮನಸ್ಸು ಈ ರಕ್ಷಕ್ಕ ಪಲ್ಲೆ ದಾದೊಂಡು. ಪೂರ ಖಾಲಿ ಬಂತು ದಾಯಕ ನಮ್ಮ ಮಾಮು ಎಂಗ್ಲ ಮಾಮು ಓಲಿ. ಕಬಾಬ್ ರಡ್ಡ್ ಒಂಜೆ ಒಂಜೆ ಪಾಡ್ದೇರು ದಾದಿ ಓಲೇರು ಬೇರೆ ದಾದೆ ತುಂಡು ಮಾಡ್ತಿದ್ದೀನಿ ಎಂಕ್ಲತ್ತು ಯಾನ್ ಇಜ್ಜಾಂಡ್ ತುಂಡು ಮನ್ಪೇರು. ಬೂಬಾ ಪೂಜಿದಿಲ್ಲೆ ಬರ್ಸಾತ ಏ ಮೊಗಲೇ ಪುರ ಬಡವನುಂಡಿಗೆ ಪೋಕುಲ್ಲ ಅವಳು ಅವಳು ನಾಯಿಗೆ ದೀತು ನಂಡು. ಅಲ್ವ ನೆಟ್ ಬಟ್ಟಿಡು ದೀತೆರ್ ಬಟ್ಟಿಡು ಭೂಮಿಕಾ ಬಟ್ಟಿಡು ದೀತೆರ್ ಅವು ನಿಕ್ ಕುಲೆಕ್ಲೆ ದೀತನುಂಡಾವ. ಬೇಗ ಉಲ್ಲೆ ಮಾರ ಎಂಗ್ಲೆ ಬಡ ಒಂದುಂಡು ಅದೇ ಅದು ಭೂಮಿಕಾ ಬಡ ಒಂದುಂಡು ಬೇಗ ಉಲ್ಲೆ ಮನ್ ಅಂದ್ಯ ಬರ್ಸಾಗ ಅಕ್ಲೆಗ್ ಸೇರುಂಡು ಬರ್ಸಾಗ ಪೊರ್ಲು ತಿಂತೇವೆ. ಫಸ್ಟ್ ಪಲ್ಯ ಪಾಡ್ದೆ ಉಪ್ಪಡಿಂಚಿ ಉಪ್ಪಡು ಮುಗೀನು ಅತ್ತ ಪಾಡ್ದು ಜೀರ ಎನ್ನ ಮೋನೆ ತೂತು. ಒಂಜೆನ ಒಂಜೆ ಸಿನಿದಟಿ ಎಂಕ್ ಒಂಜಿ ಫುಲ್ ಪಾಡ್ದು. ಮಟನ್ ಬಿದಡೇರ್ ಮಾತ. ಎಂಗ್ಲ ಬ್ಯಾಟಿಂಗ್ ಲ್ಯಾಂಡ್. ಬ್ಯಾಟಿಂಗ್ ಎನ್ನ ಇಂಬೆ ಫುಲ್ ವಿಡಿಯೋ ಬರ್ಪನವ ಎದುರು ಫೋಕಸ್ ಮನ್. ಆ ಬಾಲ್ ಏನ್ ಬರ್ತದೆ ಡ್ಯಾನ್ಸಾ? ಏ ಜಯಂತನ ಐತೆ ಬೇಜಾರಾಪುಂಡು ಪೋಪುನತ್ತ. ಗಾಯ್ಸ್, ಇನ್ನೊಂದಲ್ಲೇರು ಐಟಮ್ ಕಬಾಬ್ ಉಂಡಿದಾಯಕ ಬಚ್ಚಿರೆ ನೋಡಿ ಇಂಚ ಯಾನೊಂಜಿ ಪೂಲ್ ತಿಂದೆ ಮಾರೆ ತರೆ ಇರ್ಕೊಂದುಂಡು. ವನಸ್ಪುರ ಅಂಡ್ ವನಸಾತ್ ದಾದಾ ಬಚ್ಚಿರೆ ಪೂಲ್. ವಲಸಾದ ಪುರ ತೋರಾದ ಬಂಜಿ ಮಲ್ಲಾದ ತೋರಾದ. ತರೆ ಇರ್ಕೊಂದುಂಡು. ಪಿರಂಜಿ ಕಸ್ಟಮರ್.